ಸುರುಕಾದ ಮಾತೆರೆಗ್ಲ ಹ್ಯಾಪಿ ವರ್ಲ್ಡ್ ಫುಡ್ ಡೇ. ನಮ್ಮ ಇನಿ ಚಿಕನ್ ಒಂಜಿ ಸ್ಪೆಷಲ್ ಐಟಮ್ ಮಲ್ಪುಗ ದಾದ ಪಂದ್ ನಿಕ್ಲೆ ತುಲೆ ಇತ್ತ ಪನ್ಪುಜಿ. ಸುರುಕು ನಮ್ಮ ರಡ್ಡು ಕಿಲ ಕೋರಿ ಕನತದ ಮೂರುದು ಸೋಕು ದೆಕ್ಕೊಡು ದೆಕ್ಕೆರೆ ನಮ್ಮಡ ರಡ್ಡು ಘಟಾನುಘಟಿನಗಳುಲ್ಲಿರು ಕೋರಿನ ದೆಕ್ಕದಾಯಿ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು, ಮಂಜಲ್, ಜೀರಿಗೆ, ಮುಂಚಿದ ಪೊಡಿ, ಕೊರಿಯಂಡರ್ ಪೌಡರ್, ಶುಂಠಿ ಗಾರ್ಲಿಕ್ ಪೇಸ್ಟ್, ಒಂಜಿ ಲಿಂಬೆ ತೆತ್ತಿ ಈತ್ ಐಟಮ್ಸ್ ಪಾರ್ದು ಶೋಕೊಡು ಮಿಕ್ಸ್ ಮಲ್ಪೊಡು. ಒಂಜಿ ಚೂರ್ಲ ಮಾಸದ ಕಲ್ಲರ್ ತೋಚರ ಬಲ್ಲಿ ಅಂಚ ಮಿಕ್ಸ್ ಆವಡು. ಐಡ್ದು ಬೊಕ್ಕ ಅರ್ಧ ಗಂಟೆ ಮುಚ್ಚಿದ ದೀವಡು. ದಾಯ ಪಂಡ ಮಾಸ ಪೂರ ರೆಸಿಪಿನ ಒಯ್ತು ನೋಡತೆ. ಐಡ್ದು ಬೊಕ್ಕ ಮೂಜಿ ಅತ್ತನ ಏತಲ ಆವು ಆತ ತೆತ್ತಿನ ಬೇಯ್ಪಾವಡು. ಅಂಚನಿ ಈ ಚಿಕನ್ ಸ್ಪೆಷಲ್ ಸ್ಟಾರ್ಟ್ ಮಲ್ಪುನೆಕ್ ಒಂಜಿ ಗಂಟೆಗೆ ದುಂಬು ಉದ್ದ ಮುಂಚಿನ ನೀರ್ಡು ಪಾರ್ದು ದೀವಡು. ಐಡ್ದು ಬೊಕ್ಕ ಐನು ಮಿಕ್ಸಿಗೆ ಪಾಡೋಡು. ಒಟ್ಟಿಗೆ ಕೊತ್ತಂಬರಿ, ಪುಳಿ, ಮಂಜಲ್ ಪಾರ್ದು ಮಿಕ್ಸ್ ಮಲ್ಪೊಡು. ಎಡ್ಡೆ ಸಣ್ಣ ಅವಡು ಆತನಾಗ ತೆತ್ತಿ ಬೆಯ್ಯೋದುಪ್ಪುಡು. ಐಡ್ದು ಬೊಕ್ಕ ನೀರುಳ್ಳಿ, ಪುಳ್ಳುಳ್ಳಿ ಮೂರೋಡು. ನೀರುಳ್ಳಿ ಮಸ್ತ್ ಇತ್ತನಾತ ಎಡ್ಡೆ. ಐಡ್ದು ಬೊಕ್ಕ ಒಂಜಿ ಪಾತ್ರೆಗೆ ನೆಯ್ಯಿ ಪಾಡೋಡು. ಒಂತೆ ತಾರೈದ ಎಣ್ಣೆಲ ಬೆಳ್ಳುಳ್ಳಿ ಮುಂಚಿ ಪಾರ್ದು ಫ್ರೈ ಮಲ್ಪೊಡು. ಒಟ್ಟಿಗೆ ನೀರುಳ್ಳಿಲ್ಲ ಶೋಕಡೆ ಫ್ರೈ ಆವಡು. ಐಡ್ದು ಬೊಕ್ಕ ಮಿಕ್ಸ್ ಮಲ್ತದಿನ ಕೋರಿನ ಪಾತ್ರೆಗೆ ಪಾಡೋಡು. ಅವು ನಂಗೆ ಮೀಡಿಯಂ ಫ್ಲೇಮುಡು ಬೆಯ್ಯೋಂದು ಪೊಡು. ಐಡ್ದು ಬೊಕ್ಕ ಕುಡೊಂಜಿ ಬಣಲೆಗೆ ನೆಯ್ ಪಾಡ್ದು ಕ್ಯಾಶ್ವನೆಟ್ನ ಫ್ರೈ ಮಲ್ಪೊಡು. ಓಡೆ ಮುಟ್ಟ ಫ್ರೈ ಮಲ್ಪೊಡು ಪಂಡ ಗೋಲ್ಡನ್ ಬ್ರೌನ್ ಕಲರ್ ಬರ್ಪುನಟ್ಟ ಫ್ರೈ ಮಲ್ಪೊಡು. ಐಡ್ದು ಬೊಕ್ಕ ಕುಡ ನೆಯ್ ಪಾಡ್ದು ಕಡದ ದಿನ ಅರೆಪ್ಪುನು ಬಣಲೆಗೆ ಪಾಡ್ದು ಮಾಜಾವಡು. ಆತನಾಗ ಕೋರಿ ಬೈದುಪ್ಪುನು ಅರೆಪ್ಪುನ್ಲ ಡಾರ್ಕ್ ಕಲರ್ ಬರ್ಪಿನೆಟ್ಟ ಮಾಜಾವಡು. ಮಾಜಾಯಿ ಬೊಕ್ಕ ರಡ್ಡೆಲ್ಲ ಮಿಕ್ಸ್ ಮಲ್ಪೊಡು. ನಂಗೆ ರುಚಿಗೆ ತಕ್ಕ ಪೋಡಾಯಿನತು ಉಪ್ಪೋನ್ಲ ಪಾಡೋಣ. ಐಡ್ದು ಬೊಕ್ಕ ನಮಕ್ ತೆತ್ತಿನ ವಾ ಡಿಸೈನ್ಗೆ ಬೋಡ ಆ ಡಿಸೈನ್ಗೆ ಕಟ್ ಮಲ್ಪೊಡು. ವಾ ಡಿಸೈನ್ ಕಟ್ ಮಲ್ತಲ್ನ ಬಂಜಿದೊಲೈ ಪೋಯಿ ಬೊಕ್ಕ ಊಲ ಗೊತ್ತಾಗ್ತದ. ಐಡ್ದು ಬೊಕ್ಕ ಕ್ಯಾಶ್ವನೆಟ್ ಪಾಡ್ಲೆ ಫೈನಲ್ ಆದ ತೆತ್ತಿದ ಪೀಸಿನ ಮಿತ್ತಿನ ಬಿರ್ಕಿಲು ಚಿಕನ್ ಸ್ಪೆಷಲ್ ರೆಡಿ. ನೆತ್ತಪ್ಪುದರೆ ಚಿಕನ್ ಉರುವಾಲ್. ಈ ರೆಸಿಪಿನೇ ನಿಕುಲ್ಲ ಇಲ್ಲದ ಟ್ರೈ ಮಲ್ಪಲೆ. ಪಿದಾಯಿಡನೆಕ್ಕೆ ಕಮ್ಮಿ ಪಂಡಲ್ಲ ಪ್ಲೇಟಿಗೆ 300 ರೂಪಾಯಿ ಇಡು. ನಂಗೆ 300 ರೂಪಾಯಿ ಇಲ್ಲದ 5 ಪ್ಲೇಟ್ ತಿನ್ನಲಿ. ಲೈಕ್ ಕಾಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.